ಸಂಸಾರ ಆನಂದ ಸಾಗರ ಪ್ರೀತಿ ಎಂಬ ದೈವವೇ ನಮಗೆ ದೇವರಾಧಾರ. ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ಗೆ ಮಾತಾಡಿಲ್ಲ ವೆಲ್ಕಮ್. ಗುಡ್ ಮಾರ್ನಿಂಗ್. ಇನಿ ಸಂಡೇ ಇನಿ ನಾನು ಉಡುಪಿಗೆ ಮದ್ಮೆ ಪೋಂದುಲ್ಲೆ. ಏನ ಮದ್ಮೆ ಪಂಡೆ ಎನ್ನ ಕಸಿನ್ನ ಮದ್ಮೆಗೆ ಅಂಚ ಮುಲ್ಪ ಟೀಚರ್ ಉಲ್ಲಲು ಟೀಚರ್ ಬಕ್ಕ ಮುಲ್ಪ ಜೋರ್ದ ಅನ್ನೇರುಲ್ಲೇರು. ಗುಡ್ ಮಾರ್ನಿಂಗ್. ಐದು ಬಕ್ಕ ದಾದ ಪಂಡ ಯಾನು ಮ್ಯಾರೇಜ್ಗೆ ಈಸಿ ಆ್ಯಂಡ್ ಕ್ವಿಕ್ ಎಂಚ ರೆಡಿ ಆಪುನಿ ಪಂಡದು ಒಂಜಿ ವಿಡಿಯೋ ಮಂತದೆ ಯಾನು ಅವೇನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದೊಪ್ಪೆ ಏರಾಂಡಲ್ದ ತೂದೀಜಿನಾಂಡ ತೂಲೆ ಐದು ಬಕ್ಕ ಇಂಕಲ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ದಾಲ ಮಂದೀಜ ನನ್ನ ಮನ್ಕೊಡ ಆತು ಬ್ರೇಕ್ಫಾಸ್ಟ್ ಅಂಚ ಪನ್ನೊಂದು ಇಂಕಲ್ನ ಜರ್ನಿನ ಕಂಟಿನ್ಯೂ ಮಂತೊಂದುಲ್ಲ. ಓಕೆ ಬಾ. ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಪಪ್ಪ. ಗುಡ್ ಮಾರ್ನಿಂಗ್ ಪಪ್ಪ. ತುಲೆ ಎಂಕಲ್ ಮದ್ಮೆದ ಹಾಲ್ ದಡೆ ರೀಚ್ ಆಯ ದೇವಸ್ಥಾನದ ದ್ವಾರದಲ್ಪ ಉಲ್ಲ ಎಂಕಲ್ ಪೋವಂದು ಅಂಚೆ ಎಂಕ್ಲೆಗ್ ದ್ವಾರದಲ್ಪ ಪಪ್ಪದಿಕ್ಕೇರು ಮುಲ್ಪ ಎಂಕ್ಲೆಗ್ ವೇಟ್ ಮಾಡ್ತಾರೆ. ಪಪ್ಪ ಎಂಕ್ಲೇನೆ ವೆಲ್ಕಮ್. ಪಪ್ಪ ಎಂಕ್ಲೇನೆ ವೆಲ್ಕಮ್. ಎಂಕಲ್ ಮುಲ್ಪ ಹಾಲ್ದಲ್ಲಿ ಫುಲ್ಲ ಟೆಂಪಲ್ ಉಂಡು ಕೈತಾಲು ಐತೆ ಫಸ್ಟಿಗೆ ಬ್ರೇಕ್ಫಾಸ್ಟ್ ಮಾಡ್ಬೇಕು ಜೋರು ಬಡ ಒಂದು ಸುಸ್ಮಿಗೆ ಬಡ ಪೂಜಿ ಇಲ್ಲಾಡು ಪತಂಗಿ ತಿಂದು ಬೈತಾಳೆ ಕುದುರೆ ಎಂಕಲ್ ಒಂಚೂರು ಪಿದಾಡ್ದು ನನಗೆ ಲೇಟ್ ಆನ್ ಸುಸ್ಮಿನ ಪಿದಾಡ್ದು ಎನ್ನ ಪಿದಾಡ್ದು ನನಗೆ ಲೇಟ್ ಆಯ್ತು ಕಲ್ತುಲೆ ಜೋರ್ದು ಅನ್ನೀರು ಬರೋದಿಲ್ಲ. ಸುಸ್ಮಿಗೆ ಸಿಗೆ ಪುಂಗೆ ಸುಸ್ಮಿನ ಕಲ್ ಸುಸ್ಮಿನ ನೇ ಗುರಿ ಕಾರ್ಲು ಐದೇರು ಗುರಿ ಕಾರ್ಲು ಇಂಬೇರು ಪಪ್ಪನ ರಡ್ನೆ ತಣ್ಣ ಐದು ಪಕ್ಕ ಇಂಬೇರು ಮಾಮು ಅಕ್ಕನ ಹಸ್ಬೆಂಡ್ ಅನ್ನ ಪಪ್ಪನ ಮಲ್ಲ ತಿಂದ ಪಕ್ಕ ಇನ್ನ ಅಂದು ಬಲೆ ಬಲೆ ತಿಂಡಿ ತಿಂತ ಪೋಯ್ ಇಡ್ಲಿ ಸೀರಾ ಚಟ್ನಿ ಸಾಂಬಾರ್ ಟೇಸ್ಟ್ ಆಯ್ತಾ ಮತ್ತೆ ಟೇಸ್ಟ್ ಉಂಟು ಸೀರೆ ತೊಲೆ ಮಕ್ಕಳು ನಾನೆಲ್ಲ ಆಗ್ತಿದ್ದೆ ಎಂಕಲ್ ನಂಬರ ಖಾಲಿ ಆಗಿ ಏನುಂಟು ಕಾಫಿ ಇನ್ನು ಚಾಯ ಸೂಪರ್ ಆಗ್ತದೆ ಚಾಯ ಸೂಪರೇ ಎಂಜಾಯ್ತು ಕಾಫಿ ಸೂಪರ್ ಉಂಟು ಅಂಡ್ ಈತ ಒಂದು ಬ್ರೇಕ್ಫಾಸ್ಟ್ ಏತು ಖುಷಿ ಅನ್ಕೊಂಡ ಸೂಪರ್ ಸಾಂಬಾರು. ಉಡುಪಿಗೆ ಬರ್ತೇನೆ ತುಳು ಯಾಪಲ ಬಂತು ಉಡುಪಿದ ಒಂಜಿ ತರಕಾರಿದ ಒಣಸ್ತಿ ನೋಡೋಣ ಉಡುಪಿಗೆ ಬರೋದು ತರಕಾರಿದ ಒಣಸ್ತಿ ನೋಡೋಣ ಎಡ್ಡೆ ಒಣಸ್ ಮಸ್ತ್ ಶೋ ಸೂಪರ್ ಇಡ್ಲಿ ಚಟ್ನಿ ಸಾಂಬಾರು ಎಂಜಾಯ್ತು ನಾವು ತಿಂಡಿವರ ಅದೇ ಮದ್ಮಯರು ಬತ್ತೇರು ಮದ್ಮಯರ್ನ ಎಂಟ್ರಿ ಮದಿಮಯರ್ನ ಪಪ್ಪ ಹಾಯ್ ಹಾಯ್ ಮಾಮು ನಮಸ್ಕಾರ ಒಂದೇರು ಹಾಯ್. You could be the part where it all begins. You could be the first and the second and the third and the rest of it. You could be one of the things I love. Sunday morning breakfast with our bedroom door locked. I like everything that has a cherry on top. Get on my list of the things I love. You could be the one I trust. All the second chances, they are nothing for us. I like it all with the cherry on top. Be one of the things we don't have to move so fast, baby. I will show you how you can catch. ಹಾಯ್ ಮನ್ಪ್ಲೆ ಸುಖೆ ಇದನ್ನ ಸೂಡಿದ ಚಲೆ ಅಮ್ಮನ ಸೂಡಿಸಲಿ ಸೂಡಿ ಅಮ್ಮ ಒಂದು ಮತೆ ಮಾಯನ ಅಮ್ಮ. ಹಾಯ್ ಮನ್ಪ್ಲೆ ಮಾಮಿ. ಹಾಯ್ ಮನ್ಪ್ಲೆ.
ತುಲ ಎಂಕಲ ಬ್ರ್ಯಾಂಡ್ ಅಂಬಾಸಿಡರ್ ಬೈದೀನಿ ಅಗುಸು ಅಗುಸು ಹಾಯ್ ಮಂಪ್ಲೆ ಅಗು Sunday morning breakfast with my bedroom door locked. They're like everything that has a cherry on top. ತುಲ ಎಂಬೇರು ಎನ್ನ ಮಾಮಿ ಬೊಂಬೈದ ಮಾಮಿ ಹಾಯ್ ಮಂಪ್ಲೆ ಬೇರೆ ನರಂಜಿ ಮಾಮಿ ಎಲ್ಲಿಯ ಮಾಮಿ ಹಾಯ್ ಮಂಪ್ಲೆ ಮಾಮಿ ಒಂಜಿ ಕಸಿನ್ ಬೊಂಡವಾತ ಒಂದು ಪೋಂದುಲ್ಲೇರು ಎಟ್ಟು ದೊಡ್ಡಪ್ಪ ಇಮೇರು ದೊಡ್ಡಪ್ಪ ಬೈದೀನಿ ಮದಿಮೆಗೆ ಮಲ್ಲ ಮಾಮು ಮದಿ ಮಲ್ಲ ಮಲ್ಲ ಮಾಮು ಮದಿ ಮಾಯನ ಸಾರಿ ಪುಟ್ ಮಾಮು ಎನ್ನ ಪಪ್ಪ ಪುಟ್ಟ ಮಾಮ ಲೆಫ್ಟ್ ಸೈಡ್ ಸಾಲ್ ನಾನು ಎರಡನೇತ ಮಾಮು ತೋರ ಮಾಮು ಇವರು ಬಾಂಬೆ ಸ್ಟಾರ್ ಬಾಂಬೆ ಸ್ಟಾರ್ ಅಯ್ಯೋ ಅದೇನಾ ದೇ ಮದಿ ಮಲ್ಲ ಎಂಟ್ರಿ ಅಂಡು ಸಂಸಾರ ಆನಂದ ಸಾಗರ ಪ್ರೀತಿ ಎಂಬ ದೈವವೇ ನಮಗೆ ದೇವರಾಧಾರ ಕೊಡೆ ಬೈಜಿ ನನ್ನ ಕಸಿನ್ ಹಾಯ್ ಮಾಂಪ್ಲೆ ದೇ ಒಂದು ಇಂಬೇರ್ನ ಹಸ್ಬೆಂಡ್ ಕಸಿನ್ ಹಸ್ಬೆಂಡ್ ಹಾಯ್ ಮಾಂಪ್ಲೆ ಇಂಬೇರ್ ಎಲ್ಲಿ ಅಕ್ಕ ಕಾಜಲಿ ಹಾಯ್ ಮಾಂಪ್ಲೆ ಒಂದು ಅರ್ನ ಮಗಲ್ ದೇ ಒಂದು ನಮ್ಮ ಮಲ್ಲ ಮಾಮಿ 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 ಹಾಯ್ ಹಾಯ್ ಮಾಂಪ್ಲೆ ಇವರು ಮಲ್ಲ ಮಾಮಿ ಎಂಗಳ ಬಿಗ್ ಬಾಸ್ ಅಂದವೇ ಯಾಲ ವೈಜಿ ಇವರು ಮಾಮು ಹಾಯ್ ಮಾಮು ಹಾಯ್ ಮಾಂಪ್ಲೆ ಹಾಯ್ ಅನ್ಪ್ಲೆ ಅಣ್ಣನೇ ಅಣ್ಣ ಒಳ್ಳೆಯರು ಅಂದೆ ಹಾಯ್ ಇಮೇರನ್ನ ಕಸಿನ್ನ ವೈಫ್ ಅರ್ನ ಜೋಕುಲವು ಹಾಯ್ ಮಾಮ್ಲ ನೇ ಇಂಬೇರನ್ನ ಮಾಮು ಹಾಯ್ ಮಾಡಿ ಮಾಮು ನೇ ಇಮೇರ ಮಾಮಿನ ಹಸ್ಬೆಂಡ್ ಇಮೇರು ಏನ್ ಜಾನ್ಬ್ಲೆ ಕೈಟ್ ಅಂಚಿದಲೆ ಜೋಜ್ಜವು ಇದಾದ ಸೋಜಿರಪ್ಪ ಅಂಬಡೆ ಸಾಂಬಾರಿಗೆ ಹಾಕಲ ಕೂಚಾಲಿಗೆ ಅಂಬಡೆ ಸೂಡಿಗೆ ಮಾತ ಕೊರ್ಲೆ ಇಂಕ ಬಾಯಿಗೆ ಫೋನಾಗ ಪೊನ್ನನ ಕಡೆ ತಕ್ಕಿ ಬತ್ತೇರು ಈತ ಎಂಕ್ಲೆಗೆ ಮುಲ್ಪ ಎದುಕೊನ ಎರಡು ಪೊನ್ನನು ತುಲ ಈತ ಒಂಜಿ ಕಾರ್ಯಕ್ರಮ ಹಾಪೋನು चूर दिना बोले भले इच बोले हां इतना बोले दुबई को कुबलड़ी दिले
ಅವು ಈಕೆ ಬರ್ತಾನೆ ಮುಳುಗಿದ್ದು ಅಂತ ಕೊಡ್ಬೋದು ఎంచండి ఏంటండి కొరలేదు Wrapped up nice and neat, baby. Get in my way now, don't be shy. We'll be here dancing day.
ಕೈಗೆ ಮಾಡಿ ಕಪ್ಪಲ್ ಪಡೆ ಕಪ್ಪಲ್ ಪೂರ್ತಿ ಮದ್ಮೆದ ಕಾರ್ಯಕ್ರಮ ಪೂರ ಆಂಡ್ ಇತ್ತೆ ಆನಗಲ ಪೊನ್ನಗಲ ವಿಶ್ ಬಂತೊಂದಿರು ಅಂಚ ಎಂಕ್ಲ ಅವೇ ಒಂಜಿ ಗ್ಯಾಪ್ ಎಂಕ್ಲ ಒಳಸಿಗೆ ಬತ್ತ ಜೋರ್ ಬಡ ಏಳು ಗಂಟೆ ಆಗಿ ಶಾಸ್ತ್ರ ಪೂರ ಮುಗಿನಾಗ 1:30 ಗಂಟೆ ಟೈಮಲ್ಲಿ ಪಾಗೋಲ್ಲ ಎಂಕ್ಲೆಗೆ ರೇಟ್ ಫುಲ್ ಬಲಸದೇರು ಒಂದು ಫಸ್ಟ್ ದ ರೌಂಡ್ ಸ್ವಲ್ಪ ಪಲಾವ್ ಉಂಡು ಪೂರಿಲ ಗಸಿ ಕೊಡ್ತೇವೆ ಇವಾಗ ಮುಲ್ಪ ಒಂಚೂರು ಉಪ್ಪು ಕರಿ ಪೂರ ಚಟ್ನಿ ಪೂರ ಉಂಡು ಸೆಕೆಂಡ್ ರೌಂಡು ಅದೇ ಪಾಯಸಲ ಬೊಕ್ಕ ಒಂದುಲ ಹೋಳಿಗೆಲ್ಲ ಕಟ್ಟಲ ಕೊಡ್ತೇವೆ ಎಂಕಲ್ ನಾ ವನಸ್ ಪೂರ ಉಂಡು ಬಂಜಾರ ವನಸ್ ಮಸ್ತು ಶೋಕ್ ಇತ್ತು ವನಸ್ ಉಪ್ಪಾಡು ಹಿಡಿದು ಎಂಕಲಿಗೆ ಪ್ಯಾಕೆಟ್ ಸ್ವೀಟ್ಸ್ ಕೊಡ್ತೇವೆ ಅಡೆ ಮುಟ್ಟಲ್ಲ ಸೂಪರ್ ಇರ್ತದೆ ಬಟರ್ ನಟ್ಟಿಂದ ಉಡುಪಿದ ವನಸ್ಸು ನಂಬರ್ 1 ಮದುವೆ ಪೂರ ಅದು ಇತ್ತ ಇಲ್ಲಾಗ ಪೋಂದಿಲ್ಲ ಇಲ್ಲಾಗ ಎತ್ತಿಯ ಚೂರುಪ್ಪುನಿ ಅಂಚಾನೆ ಎಂಕಲ್ನ ಈ ವಿಡಿಯೋಸ್ ಇಕ್ಲೆಗೆ ಇಷ್ಟ ಆಡ ಒಂಚಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ಕಸಿನ್ಗೆ ಮಾತೇರ್ಲ ವಿಶ್ ಮನ್ಪುಲೆ ಅಂಚ ಬನ್ನೊಂದು ಬೈ ಬಾಯ್ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕ